ये ड्रेस माता पोल दे तुले जोकला ಗೈಸ್ ಇನಿ ಅವನು ಡ್ರೆಸ್ಸಿಗೆ ಮಾತ್ರ ಸ್ಟಿಚ್ ಪಾಡ್ದಿತ್ತೆ ಕರೆಕ್ಟ್ ಆತಂಡು ಮಾತ ಮುಸುಲಿಗೆ ಈತ ಡ್ರೆಸ್ ಮಾತ್ರ ಟೈಟ್ ಫಿಟ್ ಇತ್ತನು ಮನ್ಪೇರೆ ಅಂಚ ಫಸ್ಟ್ ಅನ್ನ ಸೇವಿಂಗ್ ಡಬ್ಬಿಡ್ ಫಸ್ಟ್ ಟೈಮ್ ಒಂಜಿ ಸೇವಿಂಗ್ ಡಬ್ಬಿದೆ ತೊಂದು ನೆಕ್ಸ್ಟ್ ನನ್ನ ದುಡ್ಡು ಪಾಡ್ತಿ ಓಡು ಏತ್ ಹಾಪಣಾತ್ ಇಂಚ ಕೆಲವೊಂದು ಸರ್ತಿ ಸೇವಿಂಗ್ಸ್ ಮಂತದನ ಬೇತೆ ಒಂಜಿ ಎಂಜಿನ ಕಂಡಲ ಪೋದುಪ್ಪುಂಡು ಸೇವಿಂಗ್ ಮಂತೊಂದುಲ್ಲೆ ಸೆಲ್ಫ್ ಎಂಗೋಸ್ಕರ ದಯಪಂಡ ಒಂಜಿ ಇತ್ತುಂಡು ಒಂಜಿ ಇಂಟ್ರೆಸ್ಟಿಂಗ್ ಅದ ಚೂರು ಕೆಲಸ ಮನ್ಪೋಡು ದಾದಂಡಲ್ಲ ಒಂಚೂರು ಸೇವಿಂಗ್ಸ್ ಮನ್ಪೋಡು ಬಂದು ಐಕ್ ತೂಕ ದಾದ ಬಂದು ಎಲ್ಲ ಒಂಚಿ ಡಿನ್ನರ್ ಪೋಯರುಂಡು ತೂಕ ಅದು ಇನ್ನು ರೂಮ್ ಪೂರ ಮೆಸ್ ಆತನು ಫುಲ್ ಮರ್ತಿ ಹೊಡೆಯೋನು ಡ್ರೆಸ್ ಮಾತ ದಯಪಂಡ ಒಂದು ಅದು ಇತ್ತನು ದಾದ ಬಂದು ಫಿರ್ ಬೂಸ್ಟ್ ಬತ್ ಇತ್ತನು ಪರ ಡ್ರೆಸ್ ಪೂರ ದೀದಿತ್ತೆ ಅಂಚ ನಾನು ಫುಲ್ಲು ಕೆಲವೊಂದು ಸ್ಟಿಚ್ ಪೂರ ಮಲ್ದೆ ದುಂಬುದ ಕೆಲವು ಇತ್ತಿನ ಮಾತ ಅಂಚ ನಾನು ಮರ್ತದಿ ಓಡು ಫಸ್ಟು ಮಸ್ತ್ ಕೆಲಸ ಉಂಡು ನಾನು ಉಂಡತೆ ನಾನು ಡ್ರೆಸ್ ಮಾತ ದೆಪ್ಪುನ ಕಮ್ಮಿ ನಾನು ಆ ಡ್ರೆಸ್ ಮಾತ ತೊಂದ್ರೆ ಪೂಪುಚಿ ಜಾಸ್ತಿ ಸೇವಿಂಗ್ಸ್ ಮನ್ಪಡದ ಈಗ ನಿಜ ಡ್ರೆಸ್ಸೇ ಜಾಸ್ತಿ ತೊಂಡು ಬೊಕ್ಕ ದಾದಾ ಸ್ಕಿನ್ ಕೇರ್ಗೆ ಮಾತ ಖರ್ಚು ಮನ್ಪುಜಿ ತಿನ್ನರೆ ಖರ್ಚು ಉಂಟು ಒಂಜಿ ನಮ್ಮ ಲೈಫ್ಡು ಐಕೇಬಲ್ ಅಂದು ಇಂಜ ಮನ್ಪೇರು ಕುರೆ ಮನ್ಪೇರೆ ಬಲ್ಲಿ ಸೇವಿಂಗ್ಸ್ ಬೋಡು ಬಟ್ ಹೆಂಗೆ ಎನ್ನೆರಡು ಸೇವಿಂಗ್ಸ್ ಜಾಸ್ತಿ ಹೆಂಗೆ ಖರ್ಚೇ ಆಪುಂಡು ಅವು ಕೆಲವೊಂದು ಜಿಪ್ಪುಂಡದ ಕೈಗುಣ ಬಂತು ಸೇವಿಂಗ್ಸ್ ಆಪುಂಡು ಚೂರು ಚೂರು ಇತ್ತನೆಯಿಂದ ನಮ್ಮ ಇಜ್ಜಿನ ಅನ್ಪುಂಡು ಆತ ಇತ್ತಿನ ಖುಷಿ ತಿಪ್ಪುಡ ಆತೆ ಒಕ್ಕದ ಆಲೋಚಿ ನೆಮ್ಮದಿ ಮುಖ್ಯ ಫಸ್ಟ್ ನೆನ್ನೆ ಡ್ರೆಸ್ಸನ್ನು ಮರ್ತಿ ಓಡಾಂಡ ಫಸ್ಟ್ ಒಣಸು ನೋಡಿ ಬಕ್ಕಮಿ ನೋಡಿ ಫುಲ್ ಕಾರ್ನ್ ಬೀಪತ್ತಿತ್ತೇ ತೋರ್ತೀನಿ ಫಸ್ಟ್ ಒಣಕ ಉಪ್ಪು ಮಾತ್ರ ಕಾಣತ್ತಿತ್ತು ಜಿಂಜಾವು ಇತ್ತ ವನಸ ಅಂಡತ್ತ ಇತ್ತ ಪೂರ ನಿನ್ನ ಮರ್ತಿ ಓಡು ಆತನಾಗೆನ್ನ ವನಸುನ್ನ ಕರ ಉಂಡು ಇವಾಗ ಕಾರ್ನ್ ಬೀಪತ್ತ ಐನ್ ತಿನ್ಕ ಡ್ರೆಸ್ ಪೂರ ಮಾಡ್ತಿದ್ದ ನಾಗೈತೆ ಗಂಟೆ ಪತ್ತಾಂಡು 1 ಗಂಟೆ ಬೇಲಾಂಡು ಇಂಕವು ಎರಡಕ್ಕ ಮೀದು ಪೂರ ಬರ್ತೀನಿ ಕಾರ್ನ್ ತಿನ್ನೊಂದುಲ್ಲೆ ಚೂರು ತಿನ್ಪುನಿ ಬುಜಪ್ಪು ನಾನು ಎಲ್ಲೇ ತಿಕ್ವೆ ಬಾಯ್ ಗುಡ್ ನೈಟ್ ಗೈಸ್ ಒಂದು ನೆಕ್ಸ್ಟ್ ಡೇ ದಾದ ಬಂಡ ಇನಿ ನಮಕ್ ಒಂಚಿ ಡಿನ್ನರ್ಗೆ ಬಾರಂಡು ಮೂರನೇ ಮದಿಮೆಗೆ ಪೋತಿನ ಅಂಚ ಒಂಚಿ ಡ್ರೆಸ್ ಟೈಟ್ ಪಂಡ ಲೂಸ್ ಆವೊಂದುಂಡು ಐನ್ ಟೈಟ್ ಮನ್ಪೋಡು ದಾದ ಪಂಡ ಯಾನು ಸ್ಟಿಚ್ಚಿಂಗ್ ಚೂರು ಚೂರು ಉಂಡತೆ ಯೂಟ್ಯೂಬ್ ತೂತ್ ಕಲ್ತೀನಿ ಪಂಡ ಮಿಷಿನ್ದು ABCD ಗೊತ್ತಿಚ್ಚಂಡತ ಐಕ್ ಚೂರು ಚೂರು ಯೂಟ್ಯೂಬ್ದ ತೂತ್ ಕಲ್ದೆ ಪಂಡ ಮಸ್ತ್ ಶೋಕ್ ಮುಂದೆ ಬರ್ಪುಜಿ ಅಂಡಲ ಒಂಜಿ ತಕ್ಕ ಮಟ್ಟಿಗೆ ಸ್ಟಿಚ್ ಮಾಡ್ರೆ ಬರ್ಪುಂಡು ಅಂಚ ಸ್ಟಿಚ್ ಚೂರು ಪಾಡ್ಗ ಲೂಸ್ ಆವೊಂದುಂಡು ಡ್ರೆಸ್ ಅಂಚ ಗೈಸನ್ ಬಿದ್ದಾಡ್ದಿತ್ತ ಡಿನ್ನರ್ಗೆ ಪೋಂದುಲ್ಲೆ ಅಪ್ಪ ಪೋಯರೆ ಎದುರು ಅಂಚ ಎಂಕಿತೆ ನೀ ಜನ ಇಜ್ಜಲ್ ಬರ್ಪುಜಲ್ಲ ಅಂಚ ಧನ್ಯ ತಿಕ್ಕುವ ಪಂಡಲು ಅಂಚ ಧನ್ಯನೊಟ್ಟಿಗೆ ಹೋಗ್ಬೇಕು ಅವಳು ತುಕ ತಿಕ್ಕುವೆರ ತೇರಂಡಲ್ಲ 1 ಗಂಟೆ ಹತ್ತಂದು ಏರ್ ಹೋಪುಜೇರು ಗೊತ್ತಾಂಡೆ 16 ಗಂಟೆ ಅಂಡು 16 ಗಂಟೆ ಪೋಂದುಲ್ಲೆ ಅಪ್ಪನ ರಾಯಿ ಮುಟ್ಟ ಬಿಡ್ದು ಬೊಕ್ಕ ಧನ್ಯ ತಿಕ್ಕುವಲ್ಲ ತಲೆನಲ್ಲೇ ತುಂಬೋಡು ಅಂಚ ಅರೇನು ಫಸ್ಟ್ ಬಿಡ್ದು ಬರ್ಸ ಬರ್ರೆಲ್ಲ ಆತನ ಕರ್ಮ ಪೊಯ್ ಒನಸುಂದು ವರ್ಕ ಡಿನ್ನರ್ ತ ಸಮಟ್ಟೆ ಬತ್ತ ಡಿನ್ನರ್ ತಡೆ ಮೂಲುಲ್ಲ ಜನ ನೆಂಜಿ ಮಿಸ್ಸಿಂಗ್ ಅತ ಇದು ನೀ ತೇತ್ ಲಾಟ ಬಿಡ್ರತ್ತ ನಾಮ ತೆಂಗ್ಲಿ ಪೋಪ ಇಪ್ಪ ಬೇಗ ಅತ್ತ ನಮ್ಮ ಫಸ್ಟ್ ಒಂದು ಡೇರ್ಲ ಬೈಚೇರ್ ಬಿನ್ನೇರ್ ಮಾತ ಆದಿಪ್ ಅಂದೆ ಮಕ್ಕಳ ಮನಸ್ಪುರ ಅಂಡ್ ಪಾನ್ ತಿನ್ನೊಂದು ಡೇರು ತಿನ್ನೊಂದು ಮಕ್ಕಳಿಗೆ ತಿಂದಾರ ನಾಲ್ ನಿಕಲ ಐಕ್ಯದ ಉಂಟದು ನೀ ಇಜಿನ ಇದು ಬರ್ತುಂಟು ಜೇರ್ 4 ಗಂಟೆ ಮುಟ್ಟ ಮೂಲೆ ಇಲ್ಲೇರಿ 4 ಗಂಟೆ ಏದಾ ಮುಜೆ ರಾಯ್ಜಾ ಹೆಲೋ ಗೈಸ್ ಮಸ್ತ್ ದಿನ ಬೊಕ್ಕ ವ್ಲಾಗ್ ಶೂಟ್ ಮತ್ತೆ ಕಂಟಿನ್ಯೂ ಮಂತೊಂದುಲ್ಲೆ
ಒಂಜಿ 2 ವಾರ ಅಂಡಿ ನಾನು ಬ್ಲಾಗ್ ಮನ್ಪಂದೆ ದಾದ ಪಂಡ ನಾನು ಟೈಲರಿಂಗ್ ಕ್ಲಾಸ್ಗೆ ಜಾಯ್ನ್ ಆತೆ ಅಂಚ ಜಾಯ್ನ್ ಆದ 2 ವಾರ ಕರಿಂಡು ಅಂಚ ಐತೆ ಪೊಲ್ಲೊಂದು ಪುರೊಲ್ಲೆ ಪಂಡ ಮಧ್ಯಾಹ್ನ ಮುಟ್ಟ ಎಂಕ್ಲೆ ಕ್ಲಾಸ್ ಉಪ್ಪುಂಡು ಆಯ್ತು ಬೊಕ್ಕ ಇಲ್ಲದ ಬೇಲೆ ಅಂಚ ಬಿಸಿ ವ್ಲಾಗ್ ಶೂಟ್ ಮನ್ಪೇರೆನೆ ಟೈಮ್ ಇಜ್ಜ ಅಂಚೈತೆ ವ್ಲಾಗ್ ಪೂರ ಅಂಚ ಕಮ್ಮಿ ದಾದನ ಒಂಜಿ ಲೈಫ್ ಅಪ್ಡೇಟ್ ಪಂಡ ಇಂದ್ವಿ ನೆಕ್ಸ್ಟ್ ಏತ್ 4 ಮಂತ್ ಏತ ಕ್ಲಾಸ್ ಉಂಡು ಆಯ್ತು ಬೊಕ್ಕ ಐಟೆ ಫ್ಯಾಷನ್ ಡಿಸೈನರ್ ಪೂರ ಕಲ್ಪವೇರು ಅಂಚ ಐತೆ ಜೋಕ್ಲ ಅಂಗಿ ಪೂರ ಸ್ಟಿಚ್ ಮನ್ಪೇರೆ ಫಸ್ಟಿಗೆ ಅಂಚ ಜಾಯ್ನ್ ಆತ ನಿಕ್ಲಿಗೆ ನೆಕ್ಸ್ಟ್ ವೀಡಿಯೋ ತೂಪವೆ ಕ್ಲಾಸ್ ಪೂರ ಏರ್ ಪೂರ ಉಲ್ಲೇರ್ ಬಂದು ತೂಪವೆ ಆನ ಅಂಚ ವ್ಲಾಗ್ ಇಜ್ಜಂಡು ಮಸ್ಸನ ಕಮೆಂಟ್ ಪಾಡಂತಾರತ ಅಂಚ ಲೈಫ್ ಚೂರು ದಾದಾಂಡ ಅಪ್ಡೇಟ್ ಇಪ್ಪೊಡತ ಐಕ್ ದಾದ ಪಂಡ ದಾಲ ಕಲ್ತೀಜಿಂದ ಒಂದಿತ್ತು ನಿಂಗೆ ಫೀಲ್ ದಾಲ ಲೈಫ್ ಮಲ್ತೀಜಿಂದ ಐಕ್ ಒಂಜಿ ಕಲ್ಪುಗ ಬಂದು ಡ್ರೆಸ್ ಮಾತ ಪೊಲ್ದೈತುಲೆ ಜೋಕುಲ ಫಸ್ಟ್ ಸ್ಟಾರ್ಟಿಂಗ್ ಆತ ಆತ ಶೋಕತೀಸಿ ಲೈನಿಂಗ್ ಫಸ್ಟ್ ಕಲ್ಪೆರೆ ಪೊಲ್ಲದಿ ನಿಂಚ ಶೋಕತ್ನ ಕಮೆಂಟ್ ಮನ್ಪ್ಲಿ ಮಾತು ಎಂಕ್ಲೆ ಕಲ್ಪನಾಗ ಇತ್ತಂಡು ನಾನೈತೆ ನೆಕ್ಸ್ಟ್ ಎಂಕ್ ಡ್ರೆಸ್ ಪೊಲ್ಲೊಡುಂದುಲ್ಲೆ ಇದು ಪೂರ ಸ್ಟಿಚಿಂಗ್ ಲಂಗರ್ ಹಾಕಿ ಮಾತು ದೇಪಂಡವು ಇಂಚ ಪೊಲ್ಲವನಿ ಸ್ಟಿಚಿಂಗ್ ಪೂರ ಕರೆಕ್ಟ್ ಆವಡದ ಐಕ್ ಅವೆ ಈತ ಪೂರ ಪೊಲ್ದೆ ನೆಟ್ಟಿಂಗ್ ಇಷ್ಟ ಏನು ಪಂಡ ಅಂತೂ ಒಂಜಿ ಶೋಕ್ ಮಂತದೆ ನೆರಿಗೆ ಅದು ಕರೆಕ್ಟ್ ಬೈಜ್ಜಿ ಐಕ್ ನಮ್ಮ ಆಲತೆ ಪೂರ ದೀತೆ ನೆರಿಗೆ ಪಾಡೋಡು ಅಪ್ಪಾಗ ಸಾರಿ ಬರ್ಪುಂಡು ಎಂಕ್ ಸ್ಟಿಚಿಂಗ್ ಪೂರ ಇಷ್ಟ ದಾಯಪಂಡ ಎಂಚೂರು ಈ ಡಿಸೈನಿಂಗ್ ಪೂರ ಇಂಕ್ ಮಸ್ತ್ ಇಷ್ಟ ಆಪುಂಡು ಅಂಚ ನೆಕ್ಸ್ಟ್ ಎಂಬ್ರಾಯ್ಡರಿ ಲೆಪ್ಪುಂಡತ ಕಲ್ಪೆರೆ ಅಂಚ ಫಸ್ಟ್ ಸ್ಟಿಚಿಂಗ್ ಪೂರ ಕಲ್ತದಾಯಿ ಬುಕ್ ಅವು ನೆಕ್ಸ್ಟ್ ಇಪ್ಪುಂಡು ತೂಕದ ಅದಾಪನ್ ಪೂರ ಅಂದು ಏತು ಪೂರ ಸ್ಟಿಚ್ ಮನ್ಪೆ ಬಂದು ಬಕನ್ನಿಗೆ ಇಲ್ಲ ಡ್ರೆಸ್ ಪೊಲ್ದು ಕೊರ್ಕ ಅಂಚ ಕೆಲಸ ಪೂರ ಮಂತದ ಐಟು ಒರಿನ ಟೈಮ್ ಉಂಡು ಯನ್ ಕ್ಲಾಸಿಗೆ ಪೋಂದಿಪ್ಪುಂಡು ಪಂಡ 10 ಗಂಟೆ 1 ಗಂಟೆ ಮುಟ್ಟ ಕ್ಲಾಸ್ ಉಂಡು ಅಂಚ ಬಕ್ಕ ಇಂಥ ವ್ಲಾಗ್ ಇತ್ತೆ ನಾನು ನೆಕ್ಸ್ಟ್ ತೂಕದ ಅದ ವ್ಲಾಗ್ ಮನ್ಪೆನ್ ಗೊತ್ತಿಜ್ಜಿಂಕ್ ಇಂಥ ವ್ಲಾಗ್ ಎಂಡ್ ಮನ್ಪೆ ನಾನು ನೆಕ್ಸ್ಟ್ ವ್ಲಾಗ್ ದೊಟ್ಟಿಗೆ ಟೇಕ್ ಕೇರ್ ಬಾಯ್.